अस्पद आन शृण्वन्तो देवि सेह साधनम् श्री विघ्नेश्वराय नमः। सर्वमंगलमांगल्ये शिवे सर्वार्थसाधके शरण्ये त्र्यंबके देवी नारायणे नमोस्तुते। ग्रामदेवताभ्यो नमः, कुलदेवताभ्यो नमः, इष्टदेवताभ्यो नमः, देवेभ्यो नमः, सर्वेभ्यो नमः। सर्वे जना सुखिनो भवन्तो भवन्तु। यजमानस्याः सर्वेभ्यो नमः, जनेभ्यो नमः। ದೇವರ ಸನ್ನಿಧಾನಡು ಭಗವದ್ಭಕ್ತರಾದಂಥ ನಾಮ ನಮ್ಮ ಮಾತೆಲ್ಲ ಕೂಡ ಸೇರೊಂದು ಭಗವನ್ ಸನ್ನಿಧಾನಡು ಐಕ್ಯಮತ್ಯದ ದೇವರ ಸಂಧಾನಡು ಪ್ರಾರ್ಥನೆ ಮಂದೊಣಗ ದಯಾಕಿರಣಗ 10 ಸೇರದಲ್ಲಿ ಮುತ್ತು 10 ಜನ ಸೇರಂದೆ ಒವೇ ಒಂಜಿ ಕಾರ್ಯಕ್ರಮ ಆರ ಸಾಧ್ಯ ಇಜ್ಜಿ. ಅಭಿರಿಚಾರಂತ ಗ್ರಾಮದ ಅಧಿಪತಿಯಾರಂತ ಕದ್ರಿದ ಶ್ರೀ ಮಂಜುನಾಥೇಶ್ವರ ದೇವರ ದಿವ್ಯ ಶರಣಾರ್ವಿಂದರು ಪ್ರಾರ್ಥನೆ ಮಂದೊಂದು ಬೊಕ್ಕ ಅಲ್ಪಪಿ ಪರಿವಾರ ದೇವರಾದ ಮಹಾಗುರುದೇವರು ದುರ್ಗಾದೇವಿ ಮಾತಾ ದೇವದೇವರ ಶಾಸ್ತ್ರವು ನಾಗದೇವರು ಗಣಪದೇವರು ಮಾತಾ ದೇವದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಮಂದೊಂದು ಬೊಕ್ಕ ವಿಶೇಷವಾದ ನಮ್ಮಂದ ಬತ್ತನಂತಿನ ಮಂಜುನಾಥ ಸೋಮನಾಥ ಸದಾಶಿವ ಪೂರ ದೇವರಲ್ಲೂ ಕೂಡ ಒಂಜೆ ನಾಮ ಹಲವು ದೇವರು ಒರಿಯೇ ಭೂಮಿಗೆ ಅಂಚದವರಂತ ಶ್ರದ್ಧಾಭಕ್ತಿಪೂರ್ವಕವಾದ ಸೋಮನಾಥ ದೇವರ ಸಂಧ್ಯಾರನ್ನು ಪ್ರಾರ್ಥನೆ ಮಂದೊಂದು ಅಲ್ಪಪಿ ಪರಿವಾರ ದೇವರಾದಂಥ ಮಹಾಗುರುದೇವರು ಪರಶುರಾಮ ಗೋಪಾಲಕೃಷ್ಣ ಮಹಾವಿಷ್ಣು ರಕ್ತೇಶ್ವರ ಬಂಜೂರಿಗೆ ರಾಜರೇಶ್ವರ ಕಲ್ಲುಟ್ಟಿ ಕಲ್ಕುಡ ಕುಟ್ಟಿಜಾತ ದೇವದೇವರನ್ನು ಕೂಡ ಪ್ರಾರ್ಥನೆ ಮಂದೊಂದು ಕೊಂಡಾಣದ ಬಂಟೆ ಪಿಲಿಚಾಮುಂಡಿ ದೈವದೇವರನ್ನ ಬೊಕ್ಕ ಕುಟುಂಬಕ್ಕೆ ಸಂಬಂಧಪಟ್ಟವಾದಂಥ ಮಾತಾ ದೇವದೇವರನ್ನು ಕೂಡ ನಮ್ಮಂದು ಬತ್ತನಾಡಿಗೆ ದೇವರ ಇಂಬುನ ಅನುಗ್ರಹಿತ ಕೊಡುವ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿತ ಕೊಡುವ ನಮ್ಮ ದೇವರಿಗೆ ಪ್ರಾರ್ಥನೆ ಮಂದೊನ್ನೆ ದಾಯಕಿರಣಗ ಇಡೇ ಸೇರ್ನಕ್ಲೆ ಮೂಲ ಪತ್ತಪ್ಪೆ ಜೋಕ್ಲಾದಪ್ಪು ಆಂಡ ಭಗವಂತನಿಗೆ ಮಾತೆಲ್ಲ ಕೂಡ ಆ ಅಪ್ಪೆ ನಂಗೆ ಮಾತೆಲ್ಲ ಕೂಡ ಅಂಜದವರು ನಮ್ಮ ಮಾತೆಲ್ಲ ಕೂಡ ದೇವರ ಐಕ್ಯಮತ್ಯ ದೇವರ ಸಂಧಾನಡು ಪ್ರಾರ್ಥನೆ ಮಂದೊಣಗ ಆ ಪ್ರಾರ್ಥನೆಗೆ ಭಗವಂತ ಅಸ್ತು ಅಂಬಿತ್ರ ವಿಶ್ವಾಸ ಸಾಧಾರಣವಾದ ನಿತ್ಯ ನಿರಂತರವಾದ ಈ ಸಂಸ್ಥೆ ನಡಪಾದ ಕೊಡ್ದು ಸಾಧಾರಣವಾದ 25 ವರ್ಷ ಖರೀದಿಗೊಂಡು ಅಪಗ ಮುರಣ ದಿನೊಟ್ಟು ವಿಶೇಷವಾದಂಥ 25ನೇ ವರ್ಷದ ವಿಶೇಷವಾದಂಥ ವರ್ಧಂತಿ ಉತ್ಸವವನ್ನು ಆ ಕಾರ್ಯಕ್ರಮವನ್ನು ಮಲ್ಪಣಿತರ ಮೂಲಕವಾದ ಕೆಲವು ರೀತಿಯಾದಂಥ ದೇವರ ಸಂಧಾನದ ಸ್ಮರಣೆಗೆ ಮಾತ್ರ ಕೊರ್ಪಣಿತರ ಮೂಲಕವಾದ ದೇವರ ಕಾರ್ಯಕ್ರಮ ಮಾತ್ರ ಚಾಲನೆ ಕೊಡ್ದು ಆಯುಧ ಪೂಜೆ ಮಾತ್ರ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ನಡಪಾಯರೆ ಬೊಕ್ಕೆ ಜಪಣ್ಣ ನಮ್ಮ ತೊಟ್ಟು ಈ ಮಾರ್ನಮಿ ಕಟ್ಟಿದ ಸಸಂಧಾನ ಮತ್ತು ವಿಶೇಷವಾದಂಥ ಸಸಂಧಾನ ಮತ್ತು ಒಂಜಿ ಸಂಸ್ಥೆಯನ್ನು ಉದ್ಘಾಟನೆ ಮಾಡ್ತದೆ 10 15 ವರ್ಷ ಆಂಡ್ ತದನಂತರದ ಬೊಕ್ಕೊಂಜಿ ವೇಲ್ಛಾವಣ ನಾಮ ತೊಟ್ಟು ಉದ್ಘಾಟನೆ ಮಂತ್ರ ಮೂಲಕವಾದ ಐದು ತುಂಬು ಪೂರ್ವಭಾವಿಯಾದ ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ್ವರ ದೇವರ ಪೂಜೆ ಪುನಸ್ಕಾರ ನೆರವೇರಿಸಕೂಡದು ಹಿಡಿತನೊಟ್ಟು ಬಲಿಪಾಡ್ಯ ಬಹಳ ವಿಶೇಷವಾದಂಥ ದಿನೊಟ್ಟು ಆ ದೇವರ ಸಂಧಾನ ವಿಶೇಷವಾದಂಥ ನಮ್ಮ ತೊಟ್ಟು ಲಕ್ಷ್ಮೀ ಪೂಜೆಯನ್ನು ಕೂಡ ನಡಪಾದ ಕೊಡ್ದು ಆ ಹಿರಿಯಕಲ ಆ ಮಾರ್ಗದರ್ಶನ ಮೂಲಕವಾದ ಹಿರಿಯಕಲ ಅನುಗ್ರಹ ಮೂಲಕವಾದ ಮಾತೃಪಿತೃನಕ್ಲೆ ಬೊಕ್ಕ ವಿಶೇಷವಾದಂಥ ಮಾಮಿ ಮಾತೆಲ್ಲ ಕೂಡ ಸೇರೊಂದು ದೇವರ ಸಂಧಾನ ಬಂದೊಟ್ಟು ಆ ದೀಪನ ಪ್ರಜ್ವಲ ಮಂತ್ರ ಆ ಕಾರ್ಯಕ್ರಮವನ್ನು ಆ ಮಳಿಗೆಯನ್ನು ಉದ್ಘಾಟನೆ ಮಲ್ಪಾರೆ. ತದನಂತರ ವಿಶೇಷವಾದಂಥ ಈ ಸಸಂಧಾನಡು ಕೂಡ ಅಂಚನೆ ಎಡ್ಡೆಡ್ಡ ರೀತಿಯಾದ ದೇವರ ಸದಸಂಧಾನ ಮತ್ತು ಆ ಕಾರ್ಯಕ್ರಮ ಪಡೆದ ಸಂಕಲ್ಪಂತಿ ಪ್ರಕಾರವಾದ ಮಾತ ಈ ವ್ಯವಸ್ಥೆನ ಮಾತ ಸುವ್ಯವಸ್ಥಿತ ಮೂಲಕವಾದ ದೇವರ ನಡಪಾದ ಕೊಡ್ದು ಈ ಸಂಸ್ಥೆಯನ್ನು ಕೂಡ ನಮ್ಮ ತಿಮ್ಮಪ್ಪಣ್ಣನ ಮೂಲಕವಾದ ಆ ದೇವರ ಕೇಟಿ ಸುವರ್ಣನ ಮೂಲಕವಾದ ಅರ್ನ ದೀಪನ ಪ್ರಜ್ವಲ ಮಂತ್ರ ಮೂಲಕವಾದ ಇಂತರೊಟ್ಟು ಈ ಕಾರ್ಯಕ್ರಮ ಚಾಲನೆ ಕೊರಿಯರುಳ್ಳಾರೆ ಅಂಚದವರು ದೀಪನ ಪ್ರಜ್ವಲ ಮಂತ್ರ ಮೂಲಕವಾದ ಒಲಾಂಡ ಆ ವಿಷಯಗಳ ಕೂಡ ದೇವರ ಅಮೃತನ ಒದಗಾದ ಕೂಡ ನಮ್ಮ ದೇವರ ಪ್ರಾರ್ಥನೆ ದಾಯಕನ ನಮಕ್ಕೆ ದಾಲ ತೆರೆದೊಂದು ಹೋಮ ಕೂಡ ಬಹಳ ತಪ್ಪಾದ ಹೋಗೋಣ ದೇವರ ಸನ್ಮಾನ ಏರ್ಲು ಕೂಡ ಪರಿಪೂರ್ಣ ಇರುತ್ತೆ ಅಂಚದವ್ರನ್ನ ದೊಡ್ಡ ದಾಲಾಂಡ ಹೆಚ್ಚು ಕಮ್ಮಿ ಉಪ್ಪು ಹೆಚ್ಚು ಕಮ್ಮಿ ಇತ್ತು ನಾವು ಕೂಡ ದೇವರ ಅಮೃತನ ಒದಗಾದ ಕೊಡ್ದು ಆ ಕಾರ್ಯಕ್ರಮ ದೇವರ ಪಲ್ಲೊಡೆ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಕೂಡದು ಆ ದೇವರ ಲಕ್ಷ್ಮೀ ಪೂಜೆನ ದೇವರನ್ನು ಸಂತೋಷವಾದ ಸ್ವೀಕಾರ ತಂದು ಧನ ಕನಕ ಪಶು ವಸ್ತು ವಾಹನಾದಿ ಸಕಲ ಸೌಭಾಗ್ಯ ದೇವರ ಅನುಗ್ರಹಿತ ಕೊಡ್ದು ಈ ಸಂಸ್ಥೆಗಾಡು ನಲ್ಲಾದು ಕೂಡ ಹೆಚ್ಚು ರೀತಿಯಾದ ದೇವರ ಸಂಸ್ಥೆಯನ್ನು ಹುಟ್ಟುಪಾಟಂತರ ಶಕ್ತಿ ಭಕ್ತಿ ಪರಮಾತ್ಮ ಅನುಗ್ರಹ ಸಹ ಸಿದ್ಧಿಮಂಪ ಗುರುಡು ಬೊಕ್ಕಂಜ ಪಣ್ಣಾದ ಸರ್ವ ಸಿಬ್ಬಂದಿ ವರ್ಗಗಳಿಗೆ ಬೊಕ್ಕ ಗ್ರಾಹಕ ಬಾಂಧವರೇ ಮಾತೆಲ್ಲೂ ಕೂಡ ದೇವರೇ ಐಕ್ಯಮತ್ತಿರದೆ ಆ ಉತ್ತಮ ರೀತಿಯಾದ ಸೇವಾ ಮನೋಭಾವನೆ ಕೊರದು ನಲ್ಲಾತು ಕೂಡ ಹೆಚ್ಚೆಚ್ಚು ರೀತಿಯಾದ ದೇವ ಸಂಸ್ಥೆಯನ್ನು ಹುಟ್ಟುಪಾಟಿನ ಶಕ್ತಿ ಈ ದಿವ್ಯ ವಿಶೇಷವಾದ ಸಸಂಧಾನದ ಮತ್ತು ಈ ನಮ್ಮ ನಮ್ಮಂದು ಬತ್ತನ ದೈವ ದೇವರೇ ಕುದ್ರೊಳಿದ ಗೋಕರ್ಣಾಥೀಶ್ವರ ದೇವರೇ ಶ್ರೀ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ದಿವ್ಯ ಕೃಪಾ ಆಶೀರ್ವಾದ ಮೂಲಕವಾದ ನಡಪಾಗುತ್ತ ಶಕ್ತಿ ಭಗವಂತರ ಪುಣ್ಯಪ್ರದವಾದ ಪ್ರಸಾದ ಅನುಗ್ರಹಿತ ಕುರುಡು ಪಡೆದು ಸರ್ವೆಲ್ಲ ರಡ್ಡು ಕೈ ಜೋಡಿಸಾರ ಸರಿ ತಗ್ಗಾದ ಬಂಪಿತ್ರ ಪ್ರಾರ್ಥನೆ ಪಾಡ್ಲೆ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಗೋಡಸೂರ್ಯ ಸಮಪ್ರಭಃ ನಿರೋ ವಿಘ್ನೇಂದ್ರ ಮೇ ದೇವೋ ಧರ್ಮಕಾರ್ಯೇಷು ಸರ್ವದಾ ಮಹಾಗಣದ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಯಮನೇ ಜೀವ ಗೋದಾವರಿ ಧರ್ಮಸುಂದಕಾಬ್ರಿ ವಿಷ್ಣೋರಾಜ್ಞಾ ಪ್ರಥಮಾನಸ್ಯಾರ್ಥಮಮ್ನೇ ಶ್ವೇತಪರಾಕಲ್ಪದಂಡಕಾರಣ್ಯ ಗೋದಾವರಿ ಶುಭಾನಕ್ಷತ್ರಮಾನಸಿ ವಿಶೇಷ ಸಂಧಾನಸ್ಯ ಮಾನಸ್ಯ ತುಲಾಮಾಸ ಶುಭಾವಾರ ಶುಭಾನಕ್ಷತ್ರೇ ಮಂಗಳ ವಿಶೇಷಣ ವಿಶೇಷತಾಯಾಂ ಶುಭಾಯಾಂ ಶುಭಮಾನಸ್ಯ ಅಸ್ಮಾಕಂ ಮಮಹಂ ಸಕುಟುಂಬಾನಾಭಯಾಯಿರಾರೋಗ್ಯ ಪರ್ಯಾವೃದ್ಧಮಾನಸ್ಯಹಂ ಸತೀಶ್ ಕರ್ಕೇರಾನಾಮ್ಯಾಜ ಭಾರಸ್ಯ ಗ್ರಹಟ್ಟತ್ತಾನದ್ಮಾನಸ್ಯ ಐರಾರೋಗ್ಯ ಪರ್ಯಾವೃದ್ಧಮಾನಸ್ಯಹಂ ಅಭಯಾಯಿರಾರೋಗ್ಯೈಶ್ವರ್ಯಾಭಿವೃದ್ಧಮಾನಸ್ಯಾಹಂ ಹೇಮಲತಾನಾಮ್ಯಾಚ ಭಾರಸ್ಯ ಕರಟ್ಟತ್ತಾನಮಾನಸ್ಯ ಆಯುರಾರೋಗ್ಯೈಶ್ವರ್ಯಾಭಿವೃದ್ಧಮಾನಸ್ಯಾಹಂ ಆದ್ಯ ದಂಪತ್ಯಮಾನಸ ಕುಮಾರ್ಯಮಾನಸ್ಯ ಋಷೀನಾಮ್ಯಾಚ ಭಾರಸ್ಯ ಕರಟ್ಟತ್ತಾನಮಾನಸ್ಯ ಆಯುರಾರೋಗ್ಯೈಶ್ವರ್ಯಾಭಿವೃದ್ಧಮಾನಸ್ಯಾಹ ಆಯುರಾರೋಗ್ಯೈಶ್ವರ್ಯಾಭಿವೃದ್ಧನಕ್ಷತ್ರಾದ್ವಾರಮಾನಸ್ಯಾಹ ದ್ವಿತೀಯ ಕುಮಾರಕಸ್ಯ ಮಾನಸ್ಯ ವಿಶಾಖಾನಕ್ಷತ್ರಮಾನಸ್ಯ ತುಲಾರಾಶುಜಾಲಸ್ಯ ಯಜಮಾನಸ್ಯ आद्विकनाम्याच भारस्य द्वितीय कुमारकस्य भारस्य आद्विकनाम्याच भारस्य ग्रहट्टत्तान भारस्य यजमानस्य सर्वदोष परिहारद्वार मानस विषयता सन्धानस्य प्रार्थनां समर्पयामि। अतः लक्ष्मी पूजाराधनाख्यं कर्म करिष्ये मनः संकल्प सिद्धिरत्वम्। एकदन्तार्मः गजकर्णिकार्मः लम्बोदरार्मः विकटार्मः विघ्ननाशिनेर्मः गणाध्यक्षार्मः बालचंद्रवे नमो नमः कुमारगवरे नमो नमः। प्रार्थनां समर्पयामि। रड्ड चूपू पडले नमस्कार समर्पयामि। सर्वेभ्यो नमः। ಸದಾಕಾಲ ದೇವರು ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿಲ್ಲ ಸದಾಕಾಲ ದೇವರ ಅನುಗ್ರಹಿಸಿಕೊರಡು ದಯಾಕಿರಣಕ ಭಕ್ತರಂಜನ ಆ ಮಾತ ಅತಿಥಿಗಳನ್ನ ಪುಣ್ಯಪ್ರದವಾದಂಥ ಆಶೀರ್ವಾದ ಒಂದು ಭಗವಂತರ ಪ್ರಸಾದ ದಯಾಕಿರಣಗ 10 ಸೇರದಲ್ಲಿ ಮುತ್ತು ಅಂತ ಕಾಣ್ತೇವೆ. ಅಂಥದವರಂತ ಒಟ್ಟು ಮಾತೆಲ್ಲೂ ಕೂಡ ಎತ್ತರಕ್ಲೆ ಪ್ರೀತಿಪೂರ್ವಕವಾದ ಲೆಪ್ಪ ಕೊಟ್ಟನಕ್ಲು 10 ಸೇರನ್ನು ಬಹಳ ವಿಶೇಷವಾದಂಥದ್ದು. ದಯಾಕಿರಣಗ ಮಾತೆಲ್ಲೂ ಕೂಡ ದೇವರೇ ದಾಪಣ ಕೂಡ ಅತಿಥಿ ದೇವೋಹ ಮಾತೃದೇವೋಹ ಪಿತೃದೇವೋಹ ಅನ್ನೋದು ಅಂಥದವರ ಮಾತೆಲ್ಲೂ ಕೂಡ 10 ಸೇರಿನಕ್ಲು ದೇವರನ್ನ ಪುಣ್ಯಪ್ರದವಾದ ಪ್ರಸಾದನು ದೇವರೇ ಅಕ್ಲ ಭಕ್ತರಂಜನ ಅತಿಥಿಗಳೇ ದೇವರನ್ನ ಸ್ವರೂಪಿಟ್ಟು ಬರ್ಫೇರಿಗೆ ಅಂಥದವರ ಅಕ್ಲ ಆಗಮನವೇ ನಮ್ಮ ನಿರೀಕ್ಷೆ. ಅಂಥದವರ ಮಾತಲ್ಲೂ ಕೂಡ ಬತ್ತು ಸೇರಿದೆ ಈ ಬಲಿಭಾಡ್ಯ 2 ಗಂಟೆ 41 ನಿಮಿಷ ಮುಟ್ಟ ಕೂಡ ಬಲಿಭಾಡ್ಯ ತಿಥಿ ಉಂಡು. ಅಂಥದವರ ಶ್ರದ್ಧಾಭಕ್ತಿಪೂರ್ವಕವಾದ ಕಾಂಡದ ಸೂರ್ಯೋದಯಕ್ಕೆ ಬತ್ತನಾಗ ಮಾತವು ಕೂಡ ಒಂದು ಬತ್ತನದ ಲೆಕ್ಕ ಅವೇ ರೀತಿಯಾದ ದೇವರ ಸಂಧಾನ ಸೇವಿದವರ ಆ ಲಕ್ಷ್ಮೀ ಅಷ್ಟೋತ್ತರ ಸೇವೆಯ ಸಂತೋಷವಾದ ಸ್ವೀಕಾರವನ್ನು ತೋಡು ದೇವರ ಪ್ರಾರ್ಥನೆ ಒಂದೊಳ್ಳೆ. ಪ್ರಸಿದ್ಧೇ ನಮಃ ದೀಪ್ತಾಯ ನಮಃ ವಸುದಾಯ ನಮಃ ವಸುಧಾರಿಣ್ಯೇ ನಮಃ ಕಮಲಾಯ ನಮಃ ಕಾಂತಾಯ ನಮಃ ಕಾಮಾಖ್ಯೇ ನಮಃ ಕಾಮಸಂಭವಾಯ ನಮಃ ಕಮಲಸಂಭವಾಯ ನಮಃ ಅನುಗ್ರಹಪ್ರದಾಯ ನಮಃ ಬುದ್ಧಾಯ ನಮಃ ಅನಘಾಯ ನಮಃ ಹರಿವಲ್ಲಭಾಯ ನಮಃ ಅಶೋಕಾಯ ನಮಃ ಓಂ ಅಮೃತಾಯ ನಮಃ ಓಂ ದೀಪ್ತಮೂರ್ತೆ ನಮಃ ಓಂ ಲೋಕ ಶೋಕ ವಿನಾಶಿನ್ಯೇ ನಮಃ ಧರ್ಮದಿಲಾಯ ನಮಃ ಓಂ ಕಾರುಣ್ಯೇ ನಮಃ ಮಕ್ಕೇ ನಮಃ ವಸೋಃ ಪದ್ಮವಸುಂದರೇ ನಮಃ ಪದ್ಮೋದ್ಭವಾಯ ನಮಃ ಪದ್ಮೌಖೇ ನಮಃ ಪದ್ಮನಾಭಾಯ ನಮಃ ರಮಾಯ ನಮಃ ಪದ್ಮಮಾಲಧಾರಿಣ್ಯೇ ನಮಃ ಓಂ ಸುಪ್ರಸನ್ನಾಯ ನಮಃ ಪ್ರಸನ್ನಾತ್ಮಿಕೆ ನಮಃ ಓಂ ಪ್ರಭವೇ ನಮಃ ಚಂದ್ರವದನಾಯ ನಮಃ ಚಂದ್ರಾಯ ನಮಃ ಚಂದ್ರಸೋದರೇ ನಮಃ ಚತುರ್ಭುಜಾಯ ನಮಃ ಚಂದ್ರರೂಪಾಯ ನಮಃ ಓಂ ಇಂದ್ರಾಯ ನಮಃ ಓಂ ಇಂದುಶೀತಲಾಯ ನಮಃ ಓಂ ಅಹಲ್ಲಾದಜನನ್ಯೇ ನಮಃ ಓಂ ಪುಷ್ಪೇ ನಮಃ ಓಂ ಶಿವಾಯ ನಮಃ ಓಂ ಶಿವಕರಾಯ ನಮಃ ಓಂ ಸತ್ಯಾಯ ನಮಃ ಓಂ ವಿಮಲಾಯ ನಮಃ ವಿಷ್ಣುಪ್ರಸನ್ನ ವರದೋಬೋಧೋ ಯಜಮಾನಸ್ಯಾಹಂ ಪುಷ್ಪಾಯ ನಮಃ ಪುಷ್ಪವರ್ಣ್ಯೇ ನಮಃ ಸಿದ್ಧಾಯ ನಮಃ ಓಂ ಶ್ರೇಷ್ಠಸೌಮ್ಯೇ ನಮಃ ಗಾಯ ನಮಃ ಓಂ ಮಂಗಳಾಯ ನಮಃ ಮಹಾವಿಷ್ಣೇ ನಮಃ ಬ್ರಹ್ಮ ವಿಷ್ಣು ಶಿವಾತ್ಮಿಕಾಯ ನಮಃ ಸುಪ್ರಸನ್ನ ವರದೋಬೋಧೋ ವನಸ್ಪತಿ ವನಸ್ಪತಿರಸೋತ್ಪನ್ನಃ ಗಂಧಾಢ್ಯೂಪೋತ್ತಮಃ. ನೂತನವಾದಂಥ ಮಳಿಗೆನೆ ವಿಶೇಷವಾದಂಥ ಕೆ ಟಿ ಸುವರ್ಣರೇ ಹಿಂದುಳಿದ ಆಯೋಗದ ಅಧ್ಯಕ್ಷರಾದಂಥನಾರೆ ವಿಶೇಷವಾದಂಥ ಸತ್ಸನ್ನೆ ಬಾಬಣ್ಣೆ ಆನಂದನ್ನೆ ಪ್ರವೀಣರೇ ಒಕ್ಕ ಮಾತೆಲ್ಲೂ ಕೂಡ ದೇವರ ಸಂಧಾನ ಇರ್ತದೆ. ಈ ದೀಪನ ಪ್ರಜ್ವಲನ ಮೂಲಕವಾದ ಆ ದೇವರ ಕಾರ್ಯಕ್ರಮ ಚಾಲನೆ ಕೊರದು ಮೇಲ್ಕಾಲು ಕೂಡ ಇಂಚಿತನ ಆ ಹತ್ತು ಹತ್ತು ಹಲವಾರು ಆ ಒಂಜಕ್ಕೆ ಪತ್ತ ಪತ್ತಕ್ಕೆ ನೂದಾದ ನೂದೇಕೆ ಸಾರಾದ ಈ ಸಂಸ್ಥೆ ನನ್ನಾದ ಕೂಡ ಹುಟ್ಟುಪಾಡಿನಂತಿನ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿತ ಕೊರಡು ನಮ್ಮ ದಾಲಾಂಡ ದೀಪ ಹೊತ್ತಾಂತಿನ ಗಳಿಗೆಡೆ ವಿಷಗಳಿತರು ದೇವರೇ ಅಮೃತ ನೊರಗಾದ ಕೊರಡು ಅಂಚದವರ ಅಕ್ಲಕ್ಲು ಮಂತೆ ಉದ್ಯೋಗ ವ್ಯವಹಾರ ರಾಜಕೀಯ ಕ್ಷೇತ್ರಗಳು ಉತ್ತಮ ರೀತಿಯಾದ ದೇವರೇ ಪ್ರಗತಿ ಶಕ್ತಿ ಸದಾಕಾಲ ದೇವರೇ ಅನುಗ್ರಹಿತ ಕೊರಡು ದೇವರ ಪ್ರಾರ್ಥನೆ. ಓಂ ಜೈ ಮಹಾಗುಡೇರ್ ಮಹಾಪ್ರಾರ್ಥನಾಂ ಸಮರ್ಪಯಾಮಿ. ಯಜಮಾನಸ್ಯಾಹ ತೈಲದೀಪ ಪ್ರತಿಷ್ಠಾಪನಾ ಕಿಂ ಕರ್ಮ ಕರಿಷ್ಯೆ. ಓಂ ಶ್ರೀ ಘೋರಥ ಘೋರ ಅಘೋರೇಭ್ಯೋ ಸರ್ವೇಭ್ಯೋ ಸರ್ವ ಸರ್ವೇಭ್ಯೋ ಸರ್ವಮೃತ್ಯು ವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ದೀಪಂ ಪ್ರಜ್ವಲಂದೇ ಜಾತವೇದಃ. ಮಹಾಗಣಾಧಿಪತಯೇ ನಮೋ ನಮಃ. ಬ್ರಾಹ್ಮಣೇಭ್ಯೋ ನಮಃ. ಸುಪ್ರೀತಾ ಸುಪ್ರಸನ್ನವರದೋ ರಾಜಾಯ ರಾಜಾಯ ಪ್ರಸನ್ನಾಯ ವೈ ಕೂರ್ಮಹೇ ಸಮಯ ಕಾಮಾನ್ ಕಾಮಕಾಮ. ಸಮಸ್ಯೆ ಎಲ್ಲ ಸಮುಷ್ಟಿಡಿತ್ತು ಮನ್ಪಿತರ ಪ್ರಾರ್ಥನೆ ದಾಯಕಿರಣಗ ಒರಿಯೇ ಒಂಜಿ ದೇವಸ್ಥಾನ ಬೆರಡುನಾಣಗ ಅದು ಕ್ಷೇತ್ರಗೊಂಜಿ 10 ಜನ ಪೋರ್ಣಾಣ ಮಾತ್ರ ಕ್ಷೇತ್ರ ಕೂಡ ಬೆಳಗಾರ ಸಾಧ್ಯ ಉಂಡು. ಇಜ್ಜಿನಾಣಗ ಅಸಾಧ್ಯವಾದಂಥದ್ದು. ದೀಪ ಕಣತಿ ಪೆಟ್ಟಿಗೆ ದೀಪ ಸಾಧ್ಯ ಇಜ್ಜಿ, ಕೇವಲ ಜಾನದಿಗೆ ಮಾತ್ರ. ಅಪಗೆ ಎಣ್ಣೆ ಬತ್ತಿ ಸೂತ ಪೆಟ್ಟಿಗೆ ಪೊತ್ತಾಂಡ ದೀಪ ಬಾಲೆ ಬತ್ತು ಮುಟ್ಟುಂಡವು ಕೂಡ ಕರಿಂಚುನವು ಖಂಡಿತವಾದ ಆ ಜ್ವಾಲೆ ಮೋಡೆ ಮುಟ್ಟೆ ಎತ್ತಿರಲು ಕೂಡ ಸಾಧ್ಯತೆ ಉಂಡು. ಅಂಚದಾರಂದ್ರೊಟ್ಟು ಆ ದೀಪ ಬೆಳಗಲೆಕ್ಕ ಈ ಸಂಸ್ಥೆನೆ ಬೆಳಗಾದ ಕೊತ್ತ ಶಕ್ತಿ ಸದಾಕಾಲ ದೇವರೇ ಅನುಗ್ರಹಿತ ಕೊರಡು ನಮ್ಮ ದೇವರೊಡನೆ ಪ್ರಾರ್ಥನೆ ಮಂದೊಣ್ಣೆ. ದಾಯಕಿರಣಗ ಪೂಜೆ ಪುರಸ್ಕಾರಾದಿ ಬಂತಂದು ಪಣದೆ ನಮ್ಮ ಎಲ್ಲದಿನೊಟ್ಟು ದೇವರ ಕೊರಪೇದ ಪಣದ ಪೊಕ್ಕಡೆ ಗುಳ್ಳರ ಸಾಧ್ಯ ಉಂಡ ಇಜ್ಜಿ. ದಾಯಕಿರಣಗ ಒಂಜಿ ಉದಾಹರಣೆ ಪಂಪುಣಾಣಗ ಒಂಜಿ ಫಲ ಬರ್ಪುಣಾಣಗ ಆ ಫಲತ ಶ್ರಮ ಏತುಂಡು ಪಣಿಯನಂಗ ಸಾಧ್ಯತೆ ಇದ್ದಿ. ಒಂಜಿ ಉದಾಹರಣೆಗೆ ಒಂಜಿ ತಾರದೇಯಿ ಮಣ್ಕ ಅಪಗ ಆ ತಾರದೇಯಿ ಏತೋರ್ಸಡ ಫಲ ಬರ್ಪುಣಕೇನಾಣಗ ಒಂಜಿ ವರ್ಷಡ ಒಂಜರೆ ವರ್ಷಡ 2 ವರ್ಷಡ 3 ವರ್ಷಡ 4 ವರ್ಷಡ 5 ವರ್ಷಡ ಫಲ ಬರ್ಪುಣ ಪಣದೆ ನಮ್ಮ ಮಲ್ಲ ಗುರಿದೆತ್ತದ ಕಾಣುತ್ತದೆ. ಐನೆ ನಡೆದು ಪೋಂಡು ಆ ಮೂಜಿ ವರ್ಷದ ಫಲ ಬರ್ಪುಣ ಪಣದ ತೂ ಪಂತೆ ತೂಕ ಬರ್ಪುಣ ತೂ ದೆಪ್ಪುಗಾಂತ ಪಣದ ದೆಪ್ಪರೆ ಸಾಧ್ಯ ಉಂಡ ಇಜ್ಜಿ. ಸರಿಯಾದ ರೀತಿಯಾದಂಥ ಐನ ಆರೈಕೆ ಮಂತ್ರಾಣಗ ಮಾತ್ರ ನಿತ್ಯ ನಿರಂತರವಾದ ಫಲ ದೆಪ್ಪರೆ ಸಾಧ್ಯ ಉಂಡು. ಅಂಚದವರ ನಮ್ಮ ಮಂತ್ರಂತರ ಶ್ರಮಕ್ಕೂ ಎಡ್ಡೆ ಫಲ ಉಂಡು ಖಂಡಿತವಾದ. ಅಂಚದವರ ಸತೀಶ್ ಕರ್ಕೇರಿ ದಂಪತಿಗಳು ಕುಟುಂಬ ಸಂಸಾರದಕ್ಲೆ ಬಂಧು ಮಿತ್ರ ಬಂಧು ಬಾಂಧವರೇ ಅಪಾರ ಜನಸಂಖ್ಯೆ ಉಳ್ಳಂತಿನ ವಿಶೇಷವಾದಂಥ ನಮ್ಮ ಸದಸಂಧಾನ ನಮ್ಮ ತ್ರೊಟ್ಟು ಮಾತೆಲ್ಲ ಕೂಡ ಬತ್ತು ಸೇರದೆ ಈ ಕಾರ್ಯಕ್ರಮವನ್ನು ಬಹಳ ಪೊರ್ಲುಡೆ ನಿರ್ವಿಘ್ನ ಪೂರಕವಾದ ದೀಪಾವಳಿ ಹಬ್ಬದ ಮೂಲಕವಾದ ದೇವರ ಕಾರ್ಯಕ್ರಮವನ್ನು ಬಲಿಪಾಡ್ಯ ಬಹಳ ವಿಶೇಷವಾದಂತಹದ್ದು. ಸಾಧಾರಣವಾದ ಕೋಡೆದಿನೊಟ್ಟು ಸೂರ್ಯಗ್ರಹಣ ಬೊಕ್ಕ ಇಳಿತನೊಟ್ಟು ವಿಶೇಷವಾದಂಥ ಸಸಂಧಾನದ ಮತ್ರೊಟ್ಟು ಪುರಾಣಿ 23 ತಾರೀಕಿಗೆ ಜಲಪುರೂರಣೆ ಮಂತದೆ ಪಂಡ ಜಲಪುರೂರಣೆ ಪಂಡಾಣಗ ಮಂಡೆಗೆ ನೀರು ದಿಂಜಾವಣದ ಲೆಕ್ಕ ಬೊಕ್ಕ ಐನೆ 24 ತಾರೀಕು ದಾನಿ ನಮ್ಮ ಮೀಪುಣ ಪರ್ಬ ಬಹಳ ವಿಶೇಷವಾದಂತಹದ್ದು. 25ನೇ ತಾರೀಕು ದಾನಿ ಸೂರ್ಯಗ್ರಹಣ ಬೈತಾನೆ ಅನಿವಾರ್ಯ ಕಾರಣದ ನಂತರ ಲಕ್ಷ್ಮೀ ಪೂಜೆ ಕೆಲವೊಂಜಿ ವಿಶೇಷವಾದಂಥ ಮತ್ತು ಒಟ್ಟು ಆಚರಣೆಗಳು ಮಾತ್ರ ಮಲ್ಪೆರೆ ಚೂರು ಅನಾನುಕೂಲವಾದಂಥ ಸ್ಥಿತಿ ಆಂಡ ಕೂಡ ಕಾಂಡದ ಪೊರ್ತುಗು ಲಕ್ಷ್ಮೀ ಪೂಜೆ ಕೋಟದಿನೊಟ್ಟು ಮಲ್ಪೊಡಿ ಬೊಕ್ಕ ಇಣಿತನೊಟ್ಟು ಬಲಿಪಾಡ್ಯ 2 ಗಂಟೆ 41 ನಿಮಿಷ ಮುಹೂರ್ತಡು ಬಲಿಪಾಡ್ಯ ತಿಥಿ ಉಂಡು ಬಹಳ ವಿಶೇಷವಾದಂಥ ಸಹಸಂಧಾನಡು ಮಾತೆಲ್ಲ ಕೂಡ ಸೇರೊಂದು ರಡ್ನೇದ ವಿಶೇಷವಾದಂಥ ಸಹಸಂಧಾನ ಮತ್ತು ಒಟ್ಟು ಮಾರ್ನಮೆ ಕಟ್ಟಿದ ಸಂಸ್ಥೆ ನಮ್ಮ ವಿಶೇಷವಾದಂಥ ದೀಪನ ಪ್ರಜ್ಞೆ ಮೂಲಕವಾದಿ ಬೊಕ್ಕ ಐನ ದೀಪ ಬೆಳಗಾವಣಂತರ ಮೂಲಕವಾದ ಲಕ್ಷ್ಮೀ ಪೂಜೆ ನೆರವೇರಿಸ ಕೊಡ್ತು ಮೂಳು ವಿಶೇಷವಾರಂದ ಕದ್ರದ ವಿಶೇಷವಾರಂದ ನಲ್ಲಪಾಡು ನಮ್ಮ ಹತ್ರೊಟ್ಟು ಬಿಲ್ಡಿಂಗ್ ವಿಶೇಷವಾರಂದ ಸಸಂಧಾನ ಬಂದ್ರೊಟ್ಟು ಈ ಲಕ್ಷ್ಮೀ ಪೂಜೆ ನೆರವೇರಿಸ ಕೊಡ್ತು ಆ ವಿಶೇಷವಾರಂಥ ಸಂಬಂಧ ಕೆ ಟಿ ಸುವರ್ಣರೆ ವಿಶೇಷವಾರಂದ ನಮ್ಮ ಹತ್ರೊಟ್ಟು ಹಿಂದುಳಿದ ಆಯೋಗದ ನಿರ್ದೇಶಕರಾಯಿಂದನ ಬೊಕ್ಕ ಸಸ್ಯನ್ನೆ ಪ್ರವೀಣರೆ ಆನಂದನ್ನೆ ವಿಶೇಷವಾದಂಥ ಸಸಂಧಾನ ಬಾಬಣ್ಣೆ ಜಿತೇಂದ್ರ ಕೊಟ್ಟಾರಿ ಸಂಪತ್ತು ಮಾತೆಲ್ಲ ಕೂಡ ಸೇರೊಂದು ಭಾವನ ಬಂಧು ಮಿತ್ರ ಬಂಧು ಬಾಂಧವ್ಯರು ಸಬಾಂಧವರನ್ನು ಕೂಡ ಸೇರ್ಸಾವನ್ನ ಆನಂದನೆ ಮಾತೆಲ್ಲ ಕೂಡ ಸೇರೊಂದು ವಿಶೇಷವಾದ ದೀಪನಿಕಲ ದಂಪತಿಗಳ ಮೂಲಕವಾದ ಅಕ್ಕಲ ದೀಪನ ಪ್ರಜ್ವಲ್ ಅದಾಯಪ್ಪನ ದೀಪನು ಯಾವ ರೀತಿ ಹಾರಂತ ದೇವರನಂಗೆ ಪೂಜೆ ಪುರಸ್ಕಾರಾದಿವಂತರೇಕೋ ಸಾಕ್ಷಿ ಒಂಪುಡು ದೀಪ ಪೂಜೆ ಮಲ್ಪವಣಕಲು ನಿಖಲು ಮಲ್ಪಣಕಲು ಎಂಕ್ಲು ನಮ್ಮ ಮಧ್ಯ ಭಾಗಡೊಪ್ಪುಡು ನಮ್ಮ ಪೂಜೆ ಪುರಸ್ಕಾರಾದಿವಂತರೇಕೋ ಸಾಕ್ಷಿ ಒಂಪುಡು ದೀಪ ದೀಪ ಸದಾಕಾಲ ಬೆಳಗಂದುಪ್ಪಾಡು ಅಂಚದವರ ಈ ಸಂಸ್ಥೆಯಲ್ಲೂ ಕೂಡ ಅಂಚನೆ ಬೆಳಗಂದುಪ್ಪಾಡು ಆ ಮೇಲ್ಕಾಲು ಇಂಚಿತನ ಸಂಸ್ಥೆ ನಲ್ಲಾತು ಕೊಟ್ಟು ಹುಟ್ಟುಪಾಟಂತರ ಶಕ್ತಿ ಭಕ್ತಿ ಪರಮಾತ್ಮ ದಿವ್ಯ ಅನುಗ್ರಹ ಪ್ರಸಾದ ಸಿದ್ಧಿಮಣಪಾದ ಗುರುಡು ಪಡೆದು ಸರ್ವೆಲ್ಲ ಈ ಸರಸನ್ನಾಡು ಮತ್ರೊಟ್ಟು ಶುಭಾಕೃತ ನಾಮ ಸಮಥರದ ಶಾಲಿವಾಹನ ಶಕ ಸಾರಥ ವರ್ಮನುತ 33 ಸ್ವಾತಿ ನಕ್ಷತ್ರ ತುಲಾರಾಶಿ ನಾಮ ತಿಳಿದ ಮಂತ್ರಿನ ಪ್ರಾರ್ಥನೆ ಭಗವಂತನ ಪಾದకు ಅರ್ಪಿತವಾದ ಆ ಪಾದದ ಪುಣ್ಯಪ್ರದವಾದ ಪ್ರಸಾದ ಮಾತೆಲ್ಲ ಕೂಡ ದೇವರೇ ಮಡಿಲ್ ಅದು ಗುರುಡು ಪಡೆದೆ ಸರ್ವೆಲ್ಲ ರಡ್ಡು ಕೈ ಜೋಡಿಸಾದ ಸರಿ ತಗ್ಗಾದ ಬಂಪಿತ್ರ ಪ್ರಾರ್ಥನೆ ಶ್ರೀದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ನಮಸ್ಕಾರ. ರಿಷಿ ಹಾರ್ಡ್ವೇರ್ ಈ ಕದ್ರಿಡಿ ಈ ಭಾಗಡು ಸತೀಶ್ ಕರ್ಕೇರ್ ಎಂಗ್ಲ ಆತ್ಮೇರ ಐನಂಚಿನ ಸತೀಶ್ ಕರ್ಕೇರ್ನ ರಿಷಿ ಹಾರ್ಡ್ವೇರ್ ಇನಿ ಪುನರ್ ನವೀಕರಣ ಮಾಡ್ತದೆ ಇನಿ ಓಪನ್ ಆತನು ಎಡ್ಡೆ ಈ ದೀಪಾವಳಿದ ಈ ಸಂದರ್ಭಡು ಎಡ್ಡೆ ಈ ಸಮಯಡು ಉದ್ಘಾಟನೆ ಐನಂಚಿನ ಈ ಶಾಪ್ ದುಂಬುದ ದಿನೊಟ್ಟು ಬಾರಿ ಎತ್ತರಗೂ ಪೋದು ಎಡ್ಡೆ ಮಸ್ತ್ ಶಾಪ್ಲಿನ ಅದು ಮಲ್ಲ ಮಟ್ಟಗು ಬಿಸ್ನೆಸ್ ಎತ್ತರಗು ಪೋಡ್ ಪಡೆದು ಆ ಮಂಜುನಾಥ ಸೋಮನಾಥ ದೇವರಲ್ಲ ಮಂಜುನಾಥ ದೇವರಲ್ಲ ಪ್ರಾರ್ಥನೆ. ಎಂಗ್ಲ ಮಾತಿನಲ್ಲಿ ಆತ್ಮೀಯ ಮಿತ್ರರ ಅಂಚಿನ ಸತೀಶ್ ಕರ್ಕೇರ್ನ ಮಾಲಕತ್ವದ ಈ ಒಂಜಿ ರಿಷಿ ಹಾರ್ಡ್ವೇರ್ ಕಂಪನಿ ಅಂಚಿನ ಒಂಜಿ ಸಂಸ್ಥೆ ಈ ಮಂಗಳೂರದ ಬೇತೆ ಬೇತೆ ಬಾಗಡು ಉದ್ಘಾಟನೆ ಆಪುನ ಮುಖಾಂತರ ಇನಿ ವಿಶೇಷವಾದ ವಿನೂತನವಾಯಿನ ಅಂಚಿನ ಒಂಜಿ ಇಲ್ಲಾಗ ಬೋಡ ಆಪುನ ಅಂಚಿನ ಸಾಮಗ್ರಿದ ಉದ್ಘಾಟನೆ ಕೆ ಟಿ ಸುವರ್ಣೇರ್ ಇನಿ ಮಲ್ತೇರು. ಇನಿ ಸಮಾಜಮುಖಿಯಾದ ಸಾಮಾಜಿಕ ಧಾರ್ಮಿಕ ಕೆಲಸ ಕಾರ್ಯ ನಿರಂತರವಾದ ಎಂಕ್ಲಿನ ಮಾತಾ ಪ್ರೋತ್ಸಾಹಕರಾದ ಸತೀಶ್ ಕರ್ಕೇರ್ ಉದ್ಯಮಿಯಾದ ಸಮಾಜಮುಖಿಯಾದ ಅತ್ಯಂತ ಯಶಸ್ವಿ ಆಯಿನಾರು. ಇನಿ ಯಾರನ್ನ ಈ ಒಂಜಿ ದೀಪಾವಳಿದ ಶುಭ ಸಂದರ್ಭ ನಮ್ಮ ಕೆ ಟಿ ಸುವರ್ಣರ್ನ ದಿವ್ಯ ಆಸ್ತಡೆ ಉದ್ಘಾಟನೆ ಮುಖಾಂತರ ಈ ಒಂಜಿ ಸಂಸ್ಥೆ ಅತ್ಯಂತ ಎಡ್ಡೆ ರೀತಿಯ ಬೆಳಗಡು ದೀಪ ಅಂಚೆ ಪೊತ್ತುನ ಅಂಚನೆ ಈ ಒಂದು ಸಂಸ್ಥೆಲ ಮೇಲೆ ಬೆಳಗಡು ಈ ಸಂದರ್ಭ ಶುಭ ಆರೈಕೆದ ಪಾತ್ರ. ಮಾತೆರೆಗ್ಲ ದೀಪಾವಳಿದ ಶುಭಾಶಯ. ರಿಷಿ ಹಾರ್ಡ್ವೇರ್ ಪ್ಲೇ ಪಂಡ ಒಂಜಿ ಸುಮಾರು 16 ವರ್ಷ ದುಂಬು ಈ ಸಂಸ್ಥೆ ಮೂಲ ಪ್ರಾರಂಭ ಆಗ್ತದೆ. ನಿರ್ದುಂಬು ಎಂಕಲ ಕುಡಿಂಜಿ ಸಂಸ್ಥೆ ಶಿಲ್ಪಿ ಹಾರ್ಡ್ವೇರ್ ಮಾರನಪೇಟೆ ಐಕಿನಿಕ್ 15 ವರ್ಷ ಆಂಡ್. ಈ ರಿಷಿ ಹಾರ್ಡ್ವೇರ್ ಅದು ಈ ವರ್ಷ 16 ವರ್ಷ. ಮೂಲು ನಿತ್ತು ವಿಶೇಷದಾದ ಪಂಡ ಈ ರಿಷಿ ಹಾರ್ಡ್ವೇರ್ಗೆ ಬತ್ತಲ ಮೂಲು ಬ್ರ್ಯಾಂಡೆಡ್ ಐಟಮ್, ಪ್ರತಿ ಕಂಪನಿ ಐಟಮ್, ಗ್ಯಾರಂಟಿ ಇತ್ತಿನ ಐಟಮ್. ಒಂಜಿ ವಸ್ತು ಒಂದು ದೊಡ್ಡ ಬ್ರ್ಯಾಂಡೆಡ್ ಹೆಟ್ಟಿಚ್ ಅವಡು, ಎಪ್ಕೋ ಅವಡು, ಸ್ಲೀಕ್ ಅವಡು, ಗೋದ್ರೇಜ್, ಯುರೋಪಾ ಡೋರ್ ಸೆಟ್, ಅಂಚನೆ ನಮ್ಮ ಟೆಲಿಸ್ಕೋಪ್ ಅವಡು, ವಾರ್ಡ್ರೋಬ್ ಚಾನಲ್, ಸ್ಲೈಡಿಂಗ್ ಚಾನಲ್, ಇಂಚ ಮಾತ ನಾನಾ ಬಗೆತ ಬ್ರ್ಯಾಂಡೆಡ್ ಐಟಮ್ ಮೂಲು ತಿಕ್ಕುಂಡು. ಅಂಚಾದ ಮುಂತ ಕಸ್ಟಮರ್ ಇನಿಕ್ಲ ರೆಗ್ಯುಲರ್ ಆದ ಎಂಗ್ಲ ಅಂಗಡಿ ಶಾಪ್ ಬರೋದಿಲ್ಲ. ನೆಕ್ ಮಾತೇರುಗಳ ನಮ್ಮ ಗ್ರಾಹಕರಿಗೆ ಫಸ್ಟ್ ಅದು ಸೊಲ್ಮೇಲೆ ಬರೋದಿಲ್ಲ. ನಾನಾತು ನಮಕ್ ಸಹಕಾರ ಕೊಡು ಬಂದು ಈ ಮುಖಾಂತರ ಒಂದೊಂದು. ಅಂಚನೆ ಇನಿ ನಮ್ಮ ಹೊಸತ್ತು ಡಿಸ್ಪ್ಲೇ ಬಂತೊಂದುಲ್ಲ ಮುಲ್ಪ, ವಾರ್ಡ್ರೋಬ್ ಹ್ಯಾಂಡ್ಲು ಅಂಚನೆ ಬ್ರ್ಯಾಂಡೆಡ್ ಐಟಮ್ ಒಂದು ಡಿಸ್ಪ್ಲೇ ಬಂದೊಂದುಲ್ಲ. ನೆತ್ತ ಉದ್ಘಾಟನೆಯನ್ನು ನನ್ನ ಆತ್ಮೀಯರಾಯಿನ ಕೆ ಟಿ ಸುವರ್ ಮೇರು, ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರು, ಅಂಚನೆ ಎಂಗ್ಲ ಬಿಲ್ಲವದ ಮಹಾಮಂಡಲ ಬಿಲ್ಲ ವೇದಿಕೆ ಅವರು ಮಾತಾ ಗುರುಕಾರ ಇತ್ತು ಅಧ್ಯಕ್ಷರಾದ. ಅಂಚನೆ ನನ್ನ ಮಿತ್ರರು ಕೂಡ ಸತೀಶ್ ಅಣ್ಣೆ, ಸತೀಶ್ ಕುಂಬಾಲ ಮೆರ್ಲ ಇನಿ ನನ್ನ ಎನ್ನ ಆತ್ಮೀಯ ಹೋಗೊಟ್ಟು ಬೈದೇರು ನನ್ನ ಪ್ರೀತಿ ಮೇರೆಗಳ ಅಭಿನಂದನೆ ಒಂದು. ಅಂಚನೆ ನಮ್ಮ ಮಲ್ರಾಯ ಧೂಮವತಿ ನೆತ್ತ ಕಿನ್ಯ ನೆತ್ತ ಅಧ್ಯಕ್ಷರಾಯಿನ ಬಾಬು ಶ್ರೀಶ್ವಾಸ ಕಿನ್ಯ ಮೇರೆಗಳ ಇನಿ ಬೈದೇರು ಮೇರೆಗಳ ಸನ್ಮಾನ. ಅಂಚನೆ ಮಾಸ್ಟರ್ ಆನಂದ್ ಮಾಸ್ಟರ್, ಅಂಚನೆ ಬತ್ತಿನ ಮಾತಾ ಸಿಬ್ಬಂದಿ ವರ್ಗಕ್ಕೆ ಹತ್ಪೂರ್ವಕ ಅಭಿನಂದನೆ ಕೊರೊಂದು. ನನಾತ್ ದುಂಬಗ್ಲ ಎಂಕ್ ಒಂಜಿ ಗ್ರಾಹಕರನ್ನ ಸಂಪೂರ್ಣ ಸಹಕಾರ ಬೋರ್ಡ್ ಬಂದು ಈ ಮುಖಾಂತರ ವಿನಂತಿ ಮಾಡಿ ಮಾತೆರೆಗಳ ದೀಪಾವಳಿದ ಶುಭಾಶಯ.